ಇತ್ತ ಗೆಂಡನ ಮಿತ್ತು ಮತ್ತೆ ಮಸಾಲ ರೆಡಿ ಆತನ ತುಲೆ ಆ ಕಡೆ ರೆಡಿ ಕಲರ್ದುಲ ಇದೆ. ಗೆಂಡ ಪಾಡ್ದು ಸುತ್ತಲ ಗಂಡ ಪಾಡ್ದು ಇಪ್ಪಡೆ ಮಂತ ಅಂತಲ್ಲ ದಾಜುಸ್ ಮಂತ. Hi guys, welcome back to my YouTube channel. ಬುಕ ಮಾತೆ ಎಂಚಲ್ಲರು ತುಲೆ ಅನ್ ಫ್ರೆಶ್ ಅಪ್ ಅದು ಬತ್ತೆ ಬಣ್ಣಗ ಇತ್ತೆ ಬೈ ಅತ್ತ ಅಂಚದಿನಿ ತುಲೆ ವಿಶುತ್ತ ಗಮ್ಮತ್ತಿನಿ ನಾನ್ ವೆಜ್ ಅಂಚಿನಿ ಬಿರಿಯಾನಿ ಮಂತೊಂದುಲ್ಲೇರು ಅಂಚ ಇತ್ತೆ ಬಯ್ಯ ನೀವು ಪಂಡ ಪಗ್ಗಿಲ್ಲ ಅಂಚ ಅದು ಮಾತೆಲ್ಲ ತೆರಿಯಾಣಿಚಾರು ಕಾಲೇಜ್ ಇತ್ತೆ ಅಂಚಾತ್ ಇತ್ತೆ ರೆಡಿ ಮಂತೊಂದುಲ್ಲೇರು ಬಲೆ ಪೋಯಿ ಪೂರ ರೆಡಿ ಆವೊಂದುಂಡು ಯಾಂತ ಬೇಲೆ ಪೂರ ಮಂತು ಫ್ರೆಶ್ ಅಪ್ ಅದು ಬತ್ತೀನಿ ಬಲೆ ಬೋಪುಣೇನ. ಬಿರಿಯಾನಿಗೆ. ಬಿರಿಯಾನಿಗೆ ಬೀಜ ಪೋಪ್ತೊಂದುಲ್ಲ ಅಂಚೆನೆ ಜ್ಯೂಸ್ ಮಂತೊಂತಲ್ಲ ದಾ ಜ್ಯೂಸ್ ಮಂತ. ಬಚ್ಚಂಗ. ಬಚ್ಚಂಗ ತುಲೆ ಬಾರಿ ಬಿಸಿ ಇಲ್ಲೇರ ನಾನು ತುಲೆ ಬಿರಿಯಾನಿದ ರೈಸ್ ರೆಡಿ ಆಗ್ತಂಡೆ. ಟೊಮೆಟೊ ಸ್ವಲ್ಪ ರೆಡಿ ಮಂತುಂಡ್ಲೆ ಅತ್ತೋಜ್ಜಿ ದಯಪಂಡ ಕಪ್ತಲೆ ತುಲೆ ರೈಸ್. ತುಪ್ಪಲ ಮಾಡ್ರೆ ಬೆಚ್ಚಾಗ. ಫಸ್ಟ್ ಪೂರ ಪಾಡ್ದು ಬೆಚ್ಚ ಅನ್ಪು ಒರ್ಚಿ ಒದಿ ನೀರು ಮಂಕು ಗಂಜಿ ತಿರುತ್ತಿಲ್ಲ. ರೆಡಿ ಒಂದುಂಡು ಆ ಒಂದು ಅಲ್ಪ ಪುಗ್ಗೆಟ್ಟು ಆತ ಪುಗ್ಗೆ ಬರೋದುಂಡು ಅಲ್ಪ ಅಂಚನೆ ಸಣ್ಣಗೆ ದಾದ ಬೇಲೆ ಪಂಡ ನೊಂಜಿ ತೆತ್ತಿ ಚಿಲ್ಲಿ ಇನಿ ಪೂರ ಅಕ್ಕಲ ಅಡಿಗೆ ಕೋಡೆಣ್ಣ ಅಡಿಗೆ ಅಂಡ ಅಂಚದ ಇನಿ ಪೂರ ಅಕ್ಕಲ ಇಂಚ ತೆತ್ತಿ ಚಿಲ್ಲಿ ತೆತ್ತಿ ಚಿಲ್ಲಿ ಮನ್ಪುರ ದಾದ ಪಂಡ ತೆತ್ತಿಲ್ಲ ಪೊಡತ್ತಿದ್ದೇರು ತುಲೆ ಮುಲ್ಪ ಅಂದೆ ಈ ಪೊಡತ್ ಬರೋದುಂಡು ಮೆಂಚ ಪೂರ ದೆಪ್ಪೊಡು ಸಣ್ಣ ಎಂಚಿ ಚಿಲ್ಲಿ ಮನ್ಪಳ ಗೊತ್ತೈತೆ ಹೌದಾ. ಆಪ ರೆಡಿ ಮನ್ಪೆ ಆಪ ಸಣ್ಣ ಇತ್ತು ರೆಡಿ ಮನ್ಪಣ ಆ ತೆತ್ತಿ ಬೇರೆ ಒಂದಲ್ಲ ಅಲ್ಲ ಅಂಚನೆ ಬಿರಿಯಾನಿಗೆ ದಾಲೆಜ್ಜಿ ಬಿರಿಯಾನಿ ಮಸಾಲ ಕಣ ಇದನ್ನ ಒಂದು ದಾದ ಮಂದಿರ ಗೊತ್ತಿಜ್ಜಿ ಮಸಾಲೆ ಚೂರು ಕಣ ಇದೇರು ಪಂಡ ಮೂಜಿ ಪ್ಯಾಕೆಟ್ ದನ ಕಣ ಇದ್ದೇವೆ ಬುಕ್ಕ ಅಮ್ಮದ ರೆಡಿ ಬಂದಿದ್ದೇರೆ ಅಪ್ಪಡ ಪಿದೇ ಬೇಲೆ ಮನ್ಪಡ ಕಾರಣ ಇಜ್ಜೆ ಅಂಚಸ್ಕರ ಚೂರು ಲೇಟ್ ಅಣ್ಣ ಕಾಲೇಜಿಗೆ ಬಂದ ಪಂಡ ಬಯ್ಯ ಕ್ಲಾಸ್ ಇತ್ತು ಅದು ಬೇಲೆ ತನಗ ಗೊತ್ತು ಇತ್ತೆ ಬಲೆ ಅಡೆ ಪೋಯಿ ಅಲ್ಪ ಮಾತ್ರ ಉಂತಿರ ಅಪ್ಪಚಿ ಪುಗ್ಗೆಟ್ಟು ಐಕೋಸ್ಕರ ತುಲಿ ಸಣ್ಣ ಮತ್ತೆ ಮಸಾಲ ರೆಡಿ ಆತನ ತುಲೆ ಆ ಕಡೆ ರೆಡಿ ಬಂದಿದ್ದೀರ ಕಣ್ಣು ನೀರು ಬತ್ತು ಪೋಣ ಆತು ಪುಗ್ಗೆ ಮಸಾಲೆ ಪಾಡೊಂದಿಲ್ಲ. ನೀರು ಪಾಡು. ಮಿಕ್ಸ್ ಮಾಡಿ ಇದು ಕರೆಕ್ಟ್ ತೋಜು ನಿಜ ಗೊತ್ತಿತ್ತು ಕೋರಿ ಬೇಯ. ಬೋಡ. ನೀರು ಬೋಡ. ಲೆಗ್ ಪೀಸ್ ಪೂರ ಉಂಡಾ? ಲೆಗ್ ಪೀಸ್ ನಾವು. ಇಲ್ಲ ಅದು. ಒಂದು ಉಪ್ಪು ಮಾಡಿದೆ ನಾಲ್ಕು. ಒಂದು ಕುಂಡು ಕೈ ಕುಂಡು. ಒಂದು ಇನ್ನ ಬೇಲೆ ತುಳೆ. ತುಲೆ ಕೊದ್ದಿಯಾಡು ನೀ ಹಂಚಿತ್ತೆ ಅವು ಬೇಯಡು ಬುಕ್ಕ ಪೋಯಿ ಬೋಲ್ ಪುಗ್ಗೆಡು ಅಂಡ ತತ್ತಿ ಬೇಯಿರ್ತಲ್ಲ ಸಣ್ಣ ಪೋಯ್ತು ಚೂರು. ಹ್ಮ್ ಬಾ ಅವನುಂಡು ಬೇಯ ಒಂದುಂಡು ಬೇಯ ಒಂದುಂಡು ಬಾ ತೋಜಾತು ಆ ಜೋಡು ನೀರು ಚೂರು ಪೀಸ್ ಪೂರ ತಗೊಂದಿಲ್ಲ ಟೇಸ್ಟ್ ಎಂಕುಲು. ಬೀಸು ಬರಂದು. ಟೇಸ್ಟ್ ತುಯರ ಆಜಿಜಿ ಅಂಚತ್ತೆ ಟೇಸ್ಟ್ ಒಂದು ಮಂದಿಜಿ ತುಲೆ ತೂಕ ಟೇಸ್ಟ್ ತೂಕ ಬಿಚ್ಚ ಬಿಚ್ಚುಡು. ಅಡ್ಡಿಡದ ಬೆಚ್ಚ ಬೋ ಪೀಸ್ ಎಂಚ ತಿನ್ಪಣೆ ಎಲ್ಲೇ ಪೀಸ್ ತೊಂಡೆ ಫಸ್ಟಿಗೆ. ಬೈದು. ಅಂಚದಂಡಿ ಟೇಸ್ಟ್ ಒಂಜಿ ಬೇತೆ ಬುಕ್ಕ ಒಂಥರ ಅಂತ ಬೆಚ್ಚ ತಾಳು ಮಗನೇ ತಾಳು ಬೆಚ್ಚ ಒಂದು ಸಣ್ಣ ಬೆಚ್ಚನಿ ಕೊರೊಂದುಲ್ಲ ಅಲ್ಲ ಸಣ್ಣ ಆ ಬೆಚ್ಚ ಪುಗ್ಗೆ ಬರ್ಕೊಂಡು. ಅಡ್ಡ ಆಯ್ತದೆ ರೆಸಿಪಿ ಎಂದು ಕಚ್ಪ್ಲಾಕ ನಾವೇಂತ ರೈಸ್ ಮಾಡ್ಗ. ಹ್ಮ್ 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 ತುಲೆ ಮುಲ್ಪ ಬೇಯ್ತು ರೆಡಿ ಮಂತೊಂದುಲ್ಲೆರ್. ಜಾಸ್ತಿ ಆತು ಚೂರು ಎಣ್ಣೆ ಎಣ್ಣೆ ಚೂರು ಜಾಸ್ತಿ ಜಾಸ್ತಿ ಆತು ಸಾರಿ ತುಲೆ. ತುಪ್ಪ. ತುಪ್ಪ ಕಣ ಬರ್ತದೆ. ಅವು ಸ್ಟೈಲ್ಗೆ ಬಾಡಿಗೆ ಯಾವ. ಇದು ಸಣ್ಣ. ಸರಿ, ರೆಡಿ ರೆಡಿ ಆವೊಂದುಂಟು. ಲೋಕಜನ ಕಜಿಪಂಡ. ಯಾವ? ಕಮ್ಮಿ ಉಂಟು ಉಪ್ಪು ಇದ್ದದೆ. ರೆಡಿ ಆವೊಂದುಂಡು. ಬುಕ್ಕ ಕೆಂಡಪುರ ಪಾಡ್ರುಂಡು. ಪುಚ್ಚೆಲ್ಲ ಜಾವಂತು ಲೈಟ್ ಜೈಕೋಸ್ಕರ ಲೈಟ್ ಬತ್ತಿ ಆಂಡ್ ನನ್ನ ತುಪ್ಪ ಪಾಡೊಂದುಲ್ಲೆರ್. ಬೀಜ ಇತ್ತ ಗೆಂಡನ ಮಿತ್ತು ಪಾಡ್ನೆ. ಗೆಂಡ ಪಾಡ್ನೆ ಇತ್ತ ಗೆಂಡ ಗೆಂಡ. ಹಾರ್ಡಾ? ತುರೆ ಗೆಂಡದ ಕಲರ್ ಇದೆ. ಗೆಂಡ ಪಾಡ್ದು ಸುತ್ತಲ ಗೆಂಡ ಪಾಡ್ದು ಇಪ್ಪಡೆ. ಗಂಟೆ ಏತನ್ ತುಳೆ ಏತನ ಇಂಚಿ ಗಂಟೆ. ಕೊಟ್ಟಾರು ಬೋಡ ಸರಿ. ಗೋ ಕಣ್ಣು ಉರಿ ಟಾಪುಚಿ ನನ್ನ ಬೇಯ್ಯಾಡು. ಏತ್ ನಿಮಿಷ? 20 ನಿಮಿಷ. 20 ನಿಮಿಷ ಆವಟ್. ಗಂಟ ಬಾಡಂದಿಲ್ಲ. ಬೇಯ್ಯಾಡು 20 ನಿಮಿಷ ಆಡು. ಬುಕ್ಕ ಪೋಯಿನ ಅತಂಡ ಕುಳ್ಳು ಒಂಚೂರು. ಚಿಲ್ಲಿ ರೆಡಿ ಆವೊಂದನ್ನು ತಿತ್ತಿ. ಕತ್ತಲೆಗೆ ಮಂಡ್ರ. ಉಪ್ಪು ಉಪ್ಪು ಅವಾಡು. ಅಡಿಗೆ ಭಟ್ರು ಬೈದೇರಿ ಪ್ರಸನ್ನ ಹಾಗೆ. ಆಹಾಹಾ. ರೆಡ್ ಈರುಳ್ಳಿ, ಆನಿಯನ್ ಫ್ರೈ ಸೋಪ್ ಫ್ರೈ ಆಡು. ಉಪ್ಪತ್ರ ಬಜ್ಜಿ. ಅಮ್ಮ ಕರಿಂಚಿನ. ಕರಂಚಿ ನೀರುಳ್ಳಿ ಫ್ರೈ ಅವನು ಬಾಯ್ ಆಡ್ರ ಬಲ್ಲಿ ಕರಂಚಿ. ಬಲ ದೊಡ್ಡದಲ್ಲೇ ಬೇಡ ಸಣ್ಣ. ಪುಳಿನ ಮತ್ತೆ ಸಣ್ಣ. ಸಣ್ಣ. ಏ ಪುಲಿ ಮುಂಚೆ ಪನ್ಪರಣ್ಣ ಕೋರಿದ ಅವು ಚಿನ್ನುಕ್ತಿಲ್ಲ. ಒರಿ ಕೊಂಚ ಬೆಲೆ ಕೊಡ್ತಾರಮ್ಮ. ಚಿನ್ನಗತ್ತವು. ನಿಕ್ಕ ದಾಜಿಲ್ದುಗ ಪುಲಿ ಮುಂಚೆ ಕೋರಿದನ. ಹಾ, ಕೋರಿದ ಪುಲಿ ಮುಂಚೆ ಪನ್ಪೇರೆ. ಎಗ್ ಚಿಲ್ಲಿ ಬಿರಿಯಾನಿ, ಕೋರಿದ ಪುಲಿ ಮುಂಚೆ ಆತ ಬಗ್ಗೆ ಯಾವ ಬಾರಿ ಯಾವೊಂದು ಭಜನೆ ಬಲ್ಲ. ಫ್ರೈ. ಬೈ. ಫ್ರೈ ಒಂಜಿ ಲೋಟ ನೀರು ಮಾಡಂತೆ ಪಂಡಗೆ ದಾದ ಪೊಡಿ ಬರ ಹಾಡುಂಡ ಕಂತ. ಒಂದು ಬಗಲ. ಈ ಒಂದು ಅಡ್ಡ ಕುಲ್ದೆ ಇಟ್ಕೊಂಡಿದ್ದಾಳ. 20 ನಿಮಿಷ ಅಂಡೆ ಬಿರಿಯಾನಿ ತಿಪ್ಪರೆ ಪೋಯಿ ಓಪನ್ ಮನ್ಪುಗ ಪೋದು. ಏ ಒಲ್ಪ ಒಲ್ಪ ಇದೆಯಾ? ಮಿಕ್ಕದ ಬಟನ್. ಪಂದುಡು ವಾ ಪರಿಮಳ ಬರೋದು. ಆಂಡ್ ಬಿರಿಯಾನಿ ರೆಡಿ ಆತ. ನನ್ನೊಂದು ಟೇಸ್ಟ್ ಮಂತನಡ ಇದು ಮಿತ್ತ ಕಜಿಪು ರೆಡಿ ಅವಡು. ಬುಕ್ಕ ಬರ್ತದೆ. ಬಿರಿಯಾನಿ ರೆಡಿ ಅಂಡ ನನ್ನ ಚಿಲ್ಲಿ ರೆಡಿ ಆನ ಆಡು. ಕಜಿಪು ಸಣ್ಣ. ಬಾಕ ಪುಳಿ ಮುಂಚೆ ಏನಾಗ? ಅವೇ ಪುಲಿ ಮುಂಚಿಲವಲ್ಲ. ಈ ಸಣ್ಣ ಒಂಜಿ ದೊಂಡೆ ಬಿಚ್ಚಲ ತುನಂಗ ತುಲಿ. ಅಂಡ್ ಹಿಂಗ ಬಿರಿಯಾನಿ ಪೂರ ತಿಂದು ಬತ್ತ. ಇದು ಬಿರಿಯಾನಿ ವಿಡಿಯೋ ಮನ್ಪುರ ಇಜ್ಜಿ. ಎಂಕ್ ಪಡಲ ಅಂತರ ತಿಂದೆ. ಅಂಚೆನೆ ನಾನು ನಾನು ತೊಣಸನ ಚೆಪ್ಪುಣಿ. ಅಂಚೆ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ, please subscribe, like, share. Bye.